വീട്ടിലൊക്കെ തിക്കർമാരെ ചോതുമ്പത്തോ എന്തേലും ಹಾಯ್ ಗಾಯ್ಸ್ ಮಾತಾಡಿಲ್ಲ ವೆಲ್ಕಮ್ ಸ್ವಾಗತ ಇನ್ನು ವಿಷಯದ ಬೇಲೆದಾರೆ ಬಿದ್ದಾಡಿ ಬೇಲೆ ಲೇಟ್ಲ ಏನು ಮರ ಕಾರಿ ಬಿದ್ದಾಡೊಂದಿಲ್ಲ ಲೇಟಾണ് ಅರ್ಧ ಸಾಧ್ಯ 10 വീഡിയോ ಅಂತ തോന്നുന്നില്ല ಈ ಕ್ಯಾಮರಾ ಬರ್ತದೆ ನಿಂಚ ವೈರ್ಲ ಎಡ್ಡೆ ಆಗುತ್ತೆ ಎಂಕಂತ ಬಿಲ್ಕುಲ್ ಎಡ್ಡೆ ಆಗುತ್ತೆ ಈ ಕೆಲ ತೂಪಿನ ಪಣಪುಣಿಂಚಿನ ಕಂಡೆ ಬೇದಂತ ಮೇಲೆ ಮಂಡೆ ಸಮಯ ಮೊಬೈಲ್ ಅದು ಮಿತಿ ಅದೊಂದು ನಂಚ ಜಂಕ್ಷನ್ ನಾನು ಸೆಲ್ಫಿ ನಿಂಚ ಬರ್ತೀನಿ ಮೇಲೆ ಆ ತೋರ್ತಾನೆ ಪಿರಾಡಿತಾನೆ ಪೂರದು ಏರುಸಲ ಅಂತ ಹಿಂಗೆ ಇಲಾಗ ಹಿಂದಿ ಇಂಕಲ್ನ ರೋಡ್ ತಾನೆ ಹುಟ್ಟ ಪೋಡು ಎಂಕಲ್ನ ರೋಡ್ಲ ಬರ್ತೀನಿ ಮೂಲೆ ಇಂಕ್ಲಿಗೆ ಯಾವ ತೋಟಡೆ ಏನೆಟ್ಟೆ ನಡ್ಕೊಂಡು ಬರೋಡು ಮಸ್ತ್ ಉಂಟು ಮಾರಿ ಅಲ್ತ ಪಕ್ಕ ಮಸ್ತ್ ಬರ ಉಂಟು ಸೊ ಇಂಕ್ಲ ರೋಡ್ ಎತ್ತೊಂದು ಬರ್ತೀನಿ ರೋಡ್ದು ಸ್ವಲ್ಪ ನಾನು ಇಟ್ಟೆ ಬರ್ತೀನಿ ಅಂತ ನೆಟ್ಟಿನಿ ಬರ್ತೀನಿ ಚೂರಿತ್ತೀನಿ ಅಲ್ಪ ಏರೋ ತಿಕ್ಕಿರು ಮಾರೆ ಚೂರು ತುಂಬತ್ತವ ಇದೇ ರೋಡು ಮುಲ್ತು ನಡ್ತೊಂದು ಪೋಡು ನಡ್ತೊಂದು ಒಂಚೂರುಂಟು ಬಾರೆ ಯಾಣ ಅಪ್ಪೇಡೆ ಅದು ಪೋಡು ಅವಳು ಕಂಬದ ಓಡಿ ಐಟೆ ಅದು ಪೋಡು ಕೊಡಿ ಅಪ್ಪ ನೆಟ್ಟಿ ಅರ್ಧ ಕಡೆ ಪರ ಕದಿಕ್ವೆ ಬಾಯ್ ಸೇಪ ನೋಡುವಂಡ ಒಂಜಿ ಶಾಪ್ ಒಂಜಿ ವೀಡಿಯೋ ತೆಪ್ಪೆ ಜಸ್ಟ್ ಒಂಜಿ ಲೈನ್ ಮೈನ್ ರೋಡ್ ಮೈನ್ ರೋಡ್ ಉಳ್ಳೆ ನನ್ನ ವಿಟ್ಲಾಗ ಪೋದು ಯಾನು ಇಟ್ಲಿಕ್ಕೆ ಪೋಪ ಇಟ್ಲದ ಹಿಂಚನ್ ವೀಡಿಯೋ ಬಂದೆಲ್ಲ ಗೊತ್ತಿರೋಣ ನೈಟ್ ಬಂದದ್ದು ಹೋದಿಲ್ಲ ಎಲ್ಲ ಜಂಕ್ಷನ್ ಬಂದೇವು ಇಟ್ಟ ಜಂಕ್ಷನ್ಗೆ ಇತ್ತೆ ಇಟ್ಟ ಜಂಕ್ಷನ್ ಬರ್ತಿರೋ ವೀಡಿಯೋ ಅಂತಿಲ್ಲ ಟ್ರಿಪ್ ಅಂತೆಲ್ಲ ಗೊತ್ತಿದೆ ಜಸ್ಟ್ ಒಂದು ಟ್ರಿಪ್ ಅಂತ ನಮ್ಮ ಹೊಸ ಪ್ರತಿಭೆ ಕ್ಲಚ್ ಪ್ಲೇಟ್ ವಾರ್ನು ಗ್ಯಾರೇಜ್ ಮೈನೆ ತೊಪ್ಲ ಕತ್ತೈ ನೇಮೇನಿಂದಿ ಹೌದಾ ಹೇಗೆ ಬೋಲ್ಡ್ ಇಚ್ಚಿರ ಬಣ್ಣಲ್ಲಿ ಕಾಯ್ತಾರೆ ಅವ್ದು ಕಾಯಿ ಬೇರೆ ಬಣ್ಣಲ್ಲಿ ಕಾಯಿ ಬೇರೆ వెన్న పండ మాత్రం కాయ రాకుండా అందే బనానా కానీ తవ ఫ్రై తవ ఫ్రై ಮೂಲರಿಲ್ಲಿ ಫುಲ್ ಮೈನೈ ಫುಲ್ ಕಂಪ್ಲೇಂಟ್ ಇತ್ತೇನೆ ಪೂರ ಸರಿ ಅಂತಿ ದಾದನ ಫಾಲ್ಟ್ ಇತ್ತು ದಾದ ಫಾಲ್ಟ್ ಏ ದಾದ ಫಾಲ್ಟ್ ಕಾಲೇಜ್ ಸರಿತ್ರಿ ಸರಿ ಅಮ್ಮಂಡು ಸರಿತ್ರಿ ಹಾಲಮ್ಮಂಡು ಒಂದು ಪೂಂಡು ಪುರಿ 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 ಅಂಟು ಪುರಿ ಪುರಿ ಉಂಡಿಗೆ ಗಿರಿ ಗಿರಿ ಬಡ್ಚಿ ಗಿರಿ ಓ ಟೈಟನ್ ಬಂದ ಮಾಡ್ತೀನಿ ಹೇಳ್ತೀನಿ ಬರ್ಚಿ ಗಿರಿ
ಇಷ್ಟತೆ ಇಡೆ ಎಲ್ಲದಡೆ ಪ್ರತಿ ಎತ್ತಿಯ ಕತ್ತಲೆಗೆ ನೆಟ್ಟು ಫ್ಲಾಶ್ ಲೈಟ್ ಲೈತಿ ಬೈಕ್ದ ಲೈಟ್ ಆನ್ ಅಂತ ಮಾತಾಡ ಅದು ತೋಜು ಇತ್ತು ಎತ್ತನೇ ಐತಿ ಇತ್ತ ರೋಟೆ ಪೋಂದುಲ್ಲ ಕತ್ತಲೆಗೆ ನೆಟ್ಟು ಪೋಪು ನನ್ನ ಮಲ್ಲ ಸಮಸ್ಯೆ ತೋಜಿದಾಲ ಮುಳು ಕೆಲವರ ಮೂಲು ಪಂದ ಸಾದಿಡು ಪಂಜಿಲು ಪೂರ ಇಪ್ಪು ಒಂದೇ ಸೈಡ್ ಇಡು ಪಂಜಿ ಇತ್ತೀನಿ ಮುರಣಿಯರ ಬಣ್ಣಗರ ನೈಟ್ ಈ ಮುಲ್ತ ಬಣ್ಣಗ ಪಂಜಿ ಎದುರು ಇತ್ತೀನಿ ರಪ್ಪ ಸಡನ್ ದಾಲ್ ನನ್ಪಿರ ಜಾನ್ ಸೈಡ್ ಅಂತ ತೊಂಡೆ ಆಮೇಲೆ ಹಂಚಿ ಬಲ್ತೀನಿ ಸೌಂಡ್ ಅಂತ போடு தாளை தூச்சின்னுட்டு ಬೇಲೆ ಬಿಡ್ದು ಮನೆಗೆ ಈತ ಕೊಡ್ತಾರೆ ಏನು ಮಂಟೆ ಅಂತ ನೆಟ್ಟು ಪೂಪುನ ಡೇಂಜರ್ ಗೊತ್ತುಂಡು ನೆಟ್ಟು ಆ ಸೈಡ್ ಈ ಸೈಡ್ ಪೂರ ಸೌಂಡ್ ಏನು ರಾತ್ರಿ ಅವು ಎಂಚಿನ ಗೊತ್ತಂడి ಪಂಜಿ ಪೂರ ಇಪ್ಪುಂಡು ಎತ್ತ ಪೂರ ಕಲ್ಪುನ ಸೌಂಡ್ ಏನು ಮಸ್ತ್ ಕೆಲವರ ಉಚ್ಚುಲು ಪೂರ ಇಪ್ಪು ಕೇರಿ ಉಚ್ಚು ಅದಿದು ಭಯಂಕರ ಕತ್ತಲೆ ಎನ್ನ ವಿಡಿಯೋ ಇಷ್ಟ ಆದಿತ್ತಿಂದ ಲೈಕ್ ಆ್ಯಂಡ್ ಕಮೆಂಟ್ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ಲ ಮನ್ಪಿ ತಾಯಿ ಪಂಡ ನಾನು ಇತ್ತೇನೆ ಪಣದಲ್ಲ ಅಂಡ ಪಕ್ಕ ಇಲ್ಲೇ ಇಡ್ಬೋದು ಇಂಕ ಅವಳು ಯೂಸ್ ಮನ್ಪೇರ ಆಪು ಬೇ ಅವಳು ಮಸ್ತ್ ಜನ ಇಪ್ಪರು ಫ್ಯಾಮಿಲಿ ಚಾ ಸರಿ ಆಪಸ್ ಯಾಕೆ ಇತ್ತೇನೆ ಬನ್ನಿ ಬಾಯ್ ಬಾಯ್